ತುಳುವ ಬಂಧುಲಿಗ್ ನಮಸ್ಕಾರ. ಉಪ್ಪು ಪುಳಿಕಾರ ಯೂಟ್ಯೂಬ್ ಚಾನೆಲ್ಗೆ ನಿಕ್ಲಿಗ್ ಮಾತ್ರೆಗಳ ಸ್ವಾಗತ. ಪೆಲಕಾಯಿ ತಿಂದಾಯ್ ಬುಕ್ಕ ಐತ ಬೀಜನ ಪಂಡ ಪೆಲ್ತರಿ ನೆಂಚಿನ ಪನ್ಪತ್ತುಲೆ ಅವೆನ್ ನಮದಕ್ಕುಜ ಊರುಡ್ ಅವೆನ್ ಸ್ಟೋರ್ ಮಂತತ್ತಿದ್ ಬೊಕ್ಕ ಒಯ್ತೊಟ್ಟಿಗೆ ಅಂಡಲ ಬೆರಕೆ ಪಾಡ್ದು ಕಜಿಪ್ ಮನ್ಪ. ಸೊ ಇನಿಯಾನ ಪೆಲ್ತರಿದೊಟ್ಟಿಗೆ ಎಡ್ಡೆ ಒಂಜಿ ಕಾಂಬಿನೇಷನ್ ಪಂಡ ಬಸಳೆ. ಸೊ ಬಸಳೆಲ ಪೆಲ್ತರಿಲ ಪಾಡ್ದು ಕಜಿ ಪೆಂಚ ಮನ್ಪುಂಡು ಯಾನ್ ತೋಚ್ಪಾವೆ. ಸೊ ಬಸಳೆಗ್ ನಮ್ಮ ಲತನ್ ಬೆತ್ತಲ ಪಾಡೊಲಿ, ಇಜ್ಜಿಂದ ಪದಂಗಿಲ ಪಾಡೊಲಿ, ಇಜ್ಜಿಂದ ಕುಡುಲ ಪಾಡೊಲಿ, ಇಜ್ಜಿಂದ ಪೆಲ್ತರಿಲ ಪಾಡೊಲಿ. ಸೊ ಒಂದು 4 ಕಾಂಬಿನೇಷನ್ ಮಸ್ತ್ ಎಡ್ಡೆ ರುಚಿ ಆಯ್ನ ಅಡಿಗೆ ಹಾಕೊಂಡು. ಸೊ ಯಾನಿನಿ ನಿಕ್ಲಿಗ್ ಮಾತ್ರ ಪೆಲ್ತರಿಲ ಬಸಳೆಲ ಪಾಡ್ದು ಎಂಚ ಆಟಿಲ್ ಮನ್ಪುನೊಂದು ತೋಚ್ಪಾವೆ. ಸೊ ಪಂಡ ಬಸಳೆ ಪೆಲ್ತರಿದ ಕಜಿಪು ಎಂಚ ಮನ್ಪುನೊಂದು ತೂಕತೆ ಯಾನ್ ಅರ್ಧ ಕಟ್ಟು ಬಸಳೆದ ತೊಂದ್ರೆ. ಸೊ ಬಸಳೆದ ತಪ್ಪುಲ್ನ ಬೊಕ್ಕ ದಂಟಲ್ನ ಇಂಚ ಸಪರೇಟ್ ದೆತ್ತೊಂದು ದಂಟನ್ ಒಂಜಿ ಈತೀತ ಮಲ್ಲ ಮಲ್ಲ ಮೂರ್ದಿವ ನೋಡು. ತುಲೆ ದಂಟನ್ ಮಾತ ಈತ ಮಲ್ಲ ಮೂರ್ದಿವ ಒಂದೆ ಇತ್ತೆ ಈ ದಂಟಲ ಪೆಲ್ತರಿಲ ಒಟ್ಟಿಗೆ ಪಾಡ್ದು ಬೈಪಾಯರುಂಡು. ಸೊ ಪೆಲ್ತರಿನ ನುಂಗುದಿನ ಪೆಲ್ತರಿಂದು ಇಂದೇನ್ ಇಂಚ ಗುದ್ದೊಂದು ತುಲೆ ಏನೊಂಜಿ ಮಂತ್ ತೋಷ್ಪಾವೆ. ಸೊ ಅವೆನ್ ಗುದ್ದನಾಗ ಐತ ಚೋಲಿ ಇಂಚ ಪುಡ ಉಂಡು. ಸೊ ಚೋಲಿನ ಅಪಗ ದೆಪ್ಪರೆ ಮಸ್ತ್ ಸುಲಭ ಆಪುಂಡು. ತುಲೆ ಇಂಚ ಚೋಲಿ ದೆಪ್ಪೊಲಿ ಸೊ ಅಂಚ ಮಾತ ಪೆಲ್ತರಿದಲ ಚೋಲಿ ದೆತ್ತದ ಒಂದು ನುಂಗಾಯಿನ ಪೆಲ್ತರಿ. ಸೊ ನುಂಗಿನ ಪೆಲ್ತರಿ ಒಂದೇತ ಚೋಲಿ ದೆತ್ತದ ಅವೆನ್ ಇಂಚ ಪೊಡಿ ಪೊಡಿ ಮಂತೊಂದ. ಸೊ ಇಡೀ ಬೋಡಾಂಡ ಇಡೀಲ ದಿಯೋನೊಲಿ ಅಂಡ್ ಅವು ಮಸ್ತ್ ಎಡ್ಡೆಡ್ ಬೇಯ್ಪುಜ್ಜಿಯಿಂದ ಅವನ ಇಂಚ ತುಂಡು ತುಂಡು ಮಂತೊಂದು. ಸೊ ಏನೊಂದು ಗುದ್ದುದು ಕಟ್ ಮಂತೊನ್ವೆ ಈಸಿ ಆಪುಂಡು ಮಸ್ತ್. ಇಜ್ಜಿನ ನಿಕುಲು ಬೆಸತ್ತೈಡಿಲ್ಲ ತುಂಡು ಮಂತೊನ್ನೊಲಿ ದಾಲ ತೊಂದರೆ ಇಜ್ಜಿ. ಸೊ ಯಾನಿಂಚ ಗುದ್ದುದು ನೇನೆ ಕಟ್ ಮಂತೊನ್ನೊಂದುಲ್ಲೆ. ಇತ್ತೆ ಚೋಲಿ ದೆದ್ದೀತಿನ ಜೋಲಿ ದೆತ್ತದ ತುಂಡು ಮಂತದ್ದೀತಿನ ಪೆಲ್ತರಿನ ಬೊಕ್ಕ ಬಸಳೆದ ದಂಟಲ್ನ ಬಸಳೆದ ದಂಟನ್ನು ಮೂರ್ದೀತತೆ ಅವೆಲ್ಲ ಒಟ್ಟಿಗೆ ಪಾಡ್ದು ಕುಕ್ಕರ್ಡ್ ಒಂಜಿ 2 ವಿಸಿಲ್ ದೆತ್ತೊಂದ. ಸೊ ಇಂಚಲೆಲ್ಲ ಕುಕ್ಕರ್ಡ್ ತಂದೆ ಪಾತ್ರೆ ಎಲ್ಲ ದೀದ ಬೇಯ್ಪವನಲ್ಲಿ ತೊಂದರೆ ಇಜ್ಜಿ. ಸೊ ನೆಕ್ಕೊಂಚೂರು ನೀರು ಬೊಕ್ಕ ರುಚಿಗೆ ಬೋಡ ಆಯ್ನಾತು ಉಪ್ಪು ನೆನ್ 2 ಪಾರ್ತ್ ಕುಕ್ಕರ್ ಮುಚ್ಚದು 2 ವಿಸಿಲ್ ದೆಪ್ಪುಡು. ಸೊ ನಮ್ಮ ಬಸಳೆದ ದಂಟೆಲ್ಲ ಪೆಲ್ತರೆಲ್ಲ ಬೇಯ್ನೆಟ ನಮ್ಮ ಮಸಾಲ ರೆಡಿ ಮನ್ಪುಗ. ಸೊ ಒಂಜಿ ಅರ್ಧ ತಾರಾಯಿ ಪಂಡ ಒಂಜಿ ಗಡಿ ತಾರಾಯಿ ದೆತ್ತೊಂದೆ ಐಕ್ ಒಂಜಿ ಇತೇ ಎಲ್ಯ ಪುಳಿ ಒಂಜಿ ಎಲ್ಯ ತುಂಡು ಪುಳಿ. ಸೊ ಪೆರದೀತಿನ ತಾರಾಯಿ ಒಂಜಿ ಗಡಿ ಪಂಡ ಅರ್ಧ ತಾರಾಯಿ ಬೊಕ ಒಂಜಿ ತುಂಡು ಪುಳಿ ಐಕ್ 1 ಟೇಬಲ್ ಸ್ಪೂನ್ ದಾತ್ ಕೊತ್ತಂಬರಿ. ಇದು ಪುತ್ತದೀತಿನ ಕೊತ್ತಂಬರಿ. ಸೊ ಒಂಚೂರು ರೋಸ್ಟ್ ಮಂತೊಲ್ಲೆ. ಸೊ 1 ಟೇಬಲ್ ಸ್ಪೂನ್ ದಾತ್ ಕೊತ್ತಂಬರಿ ಆಯ್ ಬೊಕ್ಕ ನೆಕ್ ಒಂಜಿ 10 ಟೀ ಸ್ಪೂನ್ ದಾತ್ ಜೀರಿಗೆ ಪಜ್ಜಿದೆ ತೊಂದೆ ಕೊತ್ತಂಬರಿನ ಪೊತ್ತುದೆ ತೊಂದೆ. ಸೊ ಪಜ್ಜಿ ಜೀರಿಗೆ 1/2 ಟೀ ಸ್ಪೂನ್ ನೆಕ್ ಒಂಜಿ 1/4 ಟೀ ಸ್ಪೂನ್ ದಾತ್ ಸಾಸಿಮಿ ಇಂದುಲ ಡ್ರೈ ರೋಸ್ಟ್ ಮಂತೊಂದಿನ 1/4 ಟೀ ಸ್ಪೂನ್ ದಾತ್ ಸಾಸಿಮಿ ಬೊಕ್ಕ ಉದ್ದ ಮುಂಚಿ ಇಂದುಲ ರೋಸ್ಟ್ ಮಂತೊಂದಿನ ಒಂಜಿ 2 ಡ್ರಾಪ್ಸ್ ಎಣ್ಣೆ ಪಾಡೊಂದು ರೋಸ್ಟ್ ಮಂತೊಂದಿನ ಉದ್ದ ಮುಂಚಿ ಒಂಜಿ 5 ತೊಂದೆ. ಖಾರ ಬೋಡಿತ್ತಿನಕ್ಲು ಒಂಜಿ 2 ಕುದ್ಯದ ಮುಂಚಿಲ ಪಾಡೊನೊಲಿ ಯಾನ್ ಮುಲ್ಪ ಪಾಡೊಂದಿಜ್ಜಿ. ಸೊ ಐನು ಉದ್ದ ಮುಂಚಿ ಯಾಂದೆ ತೊಂದೆ ಆಯ್ ಬೊಕ್ಕ ಒಂಜಿ 3 ಎಸಳು ಬೆಳ್ಳುಳ್ಳಿ. ಸೊ ಈತ ಮಸಾಲನ ನಮ್ಮ ಇತ್ತೆ ಒಂಚೂರು ನೀರು ಪಾಡ್ದು ಕಡೆಕ ಪೇಸ್ಟ್ ಮನ್ಪೊಡು. ಸೊ ಫೈನ್ ಪೇಸ್ಟ್ ಆವೊಂದು ತುಲೆ ಒಂದು ಅರೆಪು ಈತ ಸಣ್ಣ ಆತಂದ. ಸೊ ಇತ್ತೆ ಸಣ್ಣ ಆವೊಂದು ಅರೆಪು. ಸೊ ಇತ್ತೆ ಒಂಜಿ ಮಲ್ಲ ಪಾತ್ರೆಡ್ ಕಜಿಪ್ ಮನ್ಪುನ ಪಾತ್ರೆ ಅಂದು ನೆಟ್ ಇತ್ತೆ 3 ದೀತಿನ ಬಸಳೆದ ಸೊಪ್ಪು ಏನಕ್ಕೆ ದಂಟು ಮಾತ್ರ ತೊಂದ್ರೆ ಇತ್ತೆ 3 ದೀತಿನ ಬಸಳೆದ ಸೊಪ್ಪು ಬೊಕ್ಕ ಒಂಜಿ ನೀರುಳ್ಳಿ 3 ದೀತಿನ ನೀರುಳ್ಳಿ ಆಯ್ ಬೊಕ್ಕ ಒಂಜಿ ಎಲ್ಯ ತುಂಡು ಶುಂಠಿ ದಾಯ್ ಪಂಡ ಮುಲ್ಪ ನಮ್ಮ ಪೆಲ್ತರಿ ಯೂಸ್ ಮನ್ಪುನ ಹಿಡ್ದಾತ್ರ ಒಂಚೂರು ಬಾಗಿ ಅಂಚ ನೆಕ್ ಏನು ಒಂಜಿ ಎಲ್ಯ ತುಂಡು ಶುಂಠಿ ಆಪ್ಷನಲ್ ಬೋಡಿತಿನಗಳು ಪಾಡೋನಲ್ಲಿ ಇಜ್ಜಿನವನ್ ಸ್ಕಿಪ್ಲ ಮನ್ಪೊಲಿ. ಸೊ ಇತ್ತಂದೇನ್ ನೆಕ್ ನಮ್ಮ ಬೇಯ್ಪಾದೀನ ಸೊ 2 ವಿಸಿಲ್ ಕೊಡ್ದು ಬೇಯ್ಪಾದೀತತೆ ಪೆಲ್ತರಿಲ ಬೊಕ ಬಸಳೆದ ದಂಟಲ ಅವೆನ್ ನೆಕ್ ಪಾಡೋನ್ಗ
ನೀರ್ದ ಒಟ್ಟುಗು ಪಾಡೋನ್ಗ. ಸೊ ಒಂದೇನಿತ್ತ ತಮೆ ತೊಂದ ನೆಕ್ ದೆನ್ ಇತ್ತ ತುಲೆ ಒಂಜಿ ಈತ ನೀರುಂಡು ಯಾವುಂಡು ಬೊಕ್ಕ ಅರೆಪು ಪಾಡಿ ಬೊಕ್ಕ ಅದ ಬೋಡಾಂಡ ಪಾಡೊನೊಲಿ. ಸೊ ಪೆಲ್ತರಿ ಬೊಕ್ಕ ಬಸಳೆದ ದಂಟ ಬೇಯಿನೇ ನೀರು ಉಪ್ಪುಂಡು ಅವೆನ್ ನೆಕ್ ಪಾಡೊನ್ಲೆ. ಸೊ ಇತ್ತೆ ಒಂಜಿ ಎಡ್ಡೆ ಮಿಕ್ಸ್ ಕೊರ್ದು ಗ್ಯಾಸ್ದ ಮಿತ್ತ ದೀಕ. ಸೊ ಇತ್ತೆ ಬಸಳೆದ ಸೊಪ್ಪುಲ ಬೇಯೋಡು, ಬಸಳೆದ ಸೊಪ್ಪು ಬೇಯ್ತಿ ಬೊಕ್ಕ ನಮ್ಮ ಅರೆಪು ಪಾಡು. ಸೊ ಯಾನ್ ಗ್ಯಾಸ್ ಬೇಯರೆ ದೀತೆ ಎಕಡ್ ಪೆಲ್ತರಿಲ ದಂಟಲ ಬೇಯಿನಾಗ ಐಕ್ ಒಂಚೂರು ಉಪ್ಪು ಪಾಡೋಂದ. ಸೊ ನನ್ನ ಅದ ತೂದು ಬೊಕ್ಕ ಪಾಡೋಂಡ ಯಾವುದು. ಸೊ ಒಂದೇನಿತ್ತೆ ಮುಚ್ಚುದೀದ್ ಬೇಯರೆ ದೀಕ. ಸೊ ಬಸಳೆದ ಸೊಪ್ಪುನು ದಂಟದ ಒಟ್ಟಿಗೆ ಬೇಯರೆ ಯಾನೆ ಎಕಡ್ ದೀತಿಜಿ ಕುಕ್ಕರ್ಡ್ ಇತ್ತೆ ಸಪ್ರೇಟ್ ಆದ್ ದೀದ್ ಐ ಬೊಕ್ಕ ಕೈಕೆ ಬೇಯ್ತಿನ ದಂಟಲ ಅಂದೆಲ್ಲ ಪಾಡೊಂದುಲ್ಲೆ. ದಾಯಪಂಡ ಸೊಪ್ಪು ಜಾಸ್ತಿ ಬೇಯೋಡು ಒಂದಿಜ್ಜಿ ಬಟ್ ದಂಟು ಒಂಚೂರು ಗಟ್ಟುಪ್ಪುನ ಹಿಡ್ದಾದ್ರೆ ಅವೇನ್ ನಮ್ಮ ಪೆಲ್ತರೆದೊಟ್ಟಿಗೆ ಕುಕ್ಕರ್ಡ್ ಬೇಯ್ಪಾದ. ಸೊ ಇತ್ತೆ ನೆಕ್ ಅರೆಪುನ್ ಪಾಡೋನ್ಗ. ಸೊ ಅರೆಪುನ್ ಪಾಡ್ದು ಒಂಜಿ ಎಡ್ಡೆ ಮಿಕ್ಸ್ ಕೊರ್ಲೆ. ಸೊ ಅರೆಪುಲ ಎಡ್ಡೆಡ್ ಕೊದ್ದಿಯಾಡ್ ಅವು ಎಡ್ಡೆಡ್ ಬೇಯಾಡ್. ಸೊ ಈ ಪುರ್ತುಗ ನೆಕ್ ಒಂಜಿ ಎಲ್ಯ ತುಂಡು ಬೆಲ್ಲ ಬೊಕ್ಕ ಅದ ತೂದು ಬೋಡಿತ್ತಂಡ ಉಪ್ಪು. ಬೆಲ್ಲ ಒಂಜಿ ಎಲ್ಯ ತುಂಡು ಯಾವು ಉಪ್ಪುಲ ಅದ ತೂವೊನ್ನೆ ಒಂಜಿ ಮಿಕ್ಸ್ ಕೊರ್ದು ಅವು ಬೇಯರೆ ಬಿಡ್ಲೆ. ಸೊ ಕರೆಕ್ಟ್ ಕುಕ್ ಆವಡ್. ಸೊ ಬಸಳೆ ನಮ್ಮ ಊರುಡ್ ಒಂದು ಕರಾವಳಿ ಭಾಗದ ಜನಕುಲು ಪಂಡ ಉಡುಪಿ ಕುಡ್ಲ ಬೊಕ್ಕ ನಮ್ಮ ಕೇರಳದ ಕುಲ್ಲ ಕೆಲವರು ಬಸಳೆ ಮಂತೆರ್. ಸೊ ಮುಲ್ಪ ಮಾತಂದು ಬಸಳೆ ಹೆಚ್ಚಾದ ಅಟಿಲಡ್ ಯೂಸ್ ಆಪುಂಡು. ಸೊ ಪೆಲ್ತರಿದೊಟ್ಟಿಗೆ ಒರ ಟ್ರೈ ಮನ್ಪುಲೆ ಇಚ್ಚಿನಕ್ಲೆಗ್ ಒಂದು ಗೊತ್ತುಪ್ಪುಂಡು ಅಟಿಲ. ಸೊ ಯಾನೆ ಮುಲ್ಪ ಎನ್ನ ಮೆಥಡ್ ಎಂಚ ಅಂದ ನಿಕ್ಲೆಗ್ ಪನ್ಪೆ. ಸೊ ಒಂದು ಇತ್ತೆ ಎಡ್ಡೆಡ್ ಬೇಯೊಂದುಂಡು ಕರೆಕ್ಟ್ ಬೇಯಡ್ ಅಪಗ ನಮ್ಮ ಬಸಳೆ ಪೆಲ್ತರಿದ ಕಜ್ಜಿಪು ರೆಡಿ ಆಪುಂಡು. ಸೊ ನೆಕ್ ಬೋಡಿತ್ತಂಡ ಒಗ್ಗರಣೆ ಪಾಡುನೊಲಿ ಯಾನು ಒಗ್ಗರಣೆ ಮುಲ್ಪ ಪಾಡುಜಿ. ಸೊ ಒಗ್ಗರಣೆ ಪಾಡು ನಾಂಡ ನೆಕ್ಕುಲು ಒಂಜಿ ರಡ್ಡರಿ ಬೆಳ್ಳುಳ್ಳಿ ಬೊಕ್ಕ ಸಾಸೆಮಿ ಬೊಕ್ಕ ಬೇಸೊಪ್ಪು ಬೊಕ್ಕ ಮುಂಚಿ ಈತ್ ಪಾಡ್ದು ಒಗ್ಗರಣೆ ಪಾಡೊಂದು. ಅಪಗ ನಮ್ಮ ಘಮ ಘಮ ಅಪ್ಪುನ ಊರುದ ಸ್ಟೈಲ್ದ ಬಸಳೆಲ್ಲ ಪೆಲ್ತರಿದಲ್ಲ ಕಜಿಬು ರೆಡಿ ಆಪುಂಡು. ಸೊ ನುಪ್ಪುದೊಟ್ಟಿಗೆ ಮಸ್ತ್ ಎಡ್ಡೆ ಆಪುಂಡು. ಅಂಚನೆ ಕೆಲವೇರು ಬಸಳೆ ಪುಂಡಿಲ ಮನ್ಪೇರು ಅವಲ ಎಡ್ಡೆ ಆಪುಂಡು ಕಾಂಬಿನೇಷನ್. ಯಾನ್ ಪಿರೋರ ನಿಕ್ಲೆಗ್ ಐತ ವಿಡಿಯೋ ಎಲ್ಲ ತೋಚ್ಪಾವೆ. ಸೊ ಬಸಳೆ ಪೆಲ್ತರಿ ಎಂಚ ಆಪುಂಡು ಮಾತೆರ್ಲ ಮಂತದ್ ತೂಲೆ ಏರ್ ಮಾತ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಂತಿಜ್ಜರ ಇನ್ನೇ ಸಬ್ಸ್ಕ್ರೈಬ್ ಮನ್ಪಲೆ. ಅಂಚನೆ ಎನ್ನ ರೆಸಿಪಿಲೇನ ಶೇರ್ ಮನ್ಪಲೆ ಲೈಕ್ ಮನ್ಪಲೆ ಬೊಕ್ಕ ಎಂಚ ಆಂಡ್ ಅಂದ ಅಟಿಲೆ ಕಮೆಂಟ್ ಮಂತದು ಪಲ್ಲೆ. ಸೊ ನನಾತ ರೆಸಿಪಿದೊಟ್ಟಿಗೆ ಯಾನ್ ನಿಕಲೆದು ಬರ್ಪೆ ಯಾನ್ ದಿಪ್ತಿರುತ್ತೆ ಶೆಟ್ಟಿ ಸೊಲ್ವೆ.